ಎಂಚಲ್ಲಾರು ಮಾತ ಯಾನಿನಿ ಬಂಗುಡೆ ಮೀನ್ದು ಸ್ಪೆಷಲ್ ಆದ ರೆಸಿಪಿ ಮಲ್ತು ತೋಜೊಂದುಲ್ಲೆ ಐಕೊಂಜಿ ಐನ್ ಬಂಗುಡೆ ತಂದೆ ಒಂಜಿ 2-10 ಬೇಡಗಿ ಮೆಣಸು, ಅರ್ಧ ನೀರುಳ್ಳಿ, ಒಗ್ಗರಣೆ ಸೊಪ್ಪು, ಅರ್ಧ ಚಮಚ ಓಮ ಮೆಂತೆ, 1 ಚಮಚದಾದ ಸಾಸಿವೆ ಜೀರಿಗೆ ಅರ್ಧಗೆ ತಂದು ಪೊತ್ತು ದಿವೊಂದಿನ ಮಾತೇನು ಪೊತ್ತೆ ದಿವೊಂದಿನ, 1 ತುಂಡು ಶುಂಠಿ, 1 ಬೆಳ್ಳುಳ್ಳಿ 1 ಗಡ್ಡೆ ಬೆಳ್ಳುಳ್ಳಿ, 1 ಚಮಚದಾದ ಕಾಳು ಮೆಣಸು, 1 ಲಿಂಬೆ ಗಾತ್ರದಾದ ಪುಡಿ ಭುಜಂಕ ದಿವೊಂದೆ, 1 ಕಪ್ಪದಾದ ತಾರಾಯಿ ತೆಂಗಿನಕಾಯಿ ಅದಕ್ಕೆ ತಾರಾಯಿ ಹೆಚ್ಚಜ್ಜಿ ಅಂತ ಪಾಡ್ರಿಗೆ ಅಂಚೊಂಜಿ ಸ್ಪೆಷಲ್ ಆದ ಬಂಗುಡೆ ಮೀನಿಂದ ಗಸಿ ಮಾಡ್ತದ್ದು ರೆಸಿಪಿ ಪಾಡೊಂದುಲ್ಲೆ. ഞാനിತ್ತೊಂಜಿ ಮನೆಗೆ ತಂದೆ ಇತ್ತೆ ನೀರುಳ್ಳಿ ಬೆಳ್ಳುಳ್ಳಿ ಮಾತ ಪಾಡ್ದು ಒಂಚೂರು ಎಣ್ಣೆ ಫ್ರೈ ಮಾಡ್ತದ್ದು ಒಕ್ಕವೇನು ಮಸಾಲ ಮಲ್ಪರೆಗ್ ಜೊತೆ ನೀರು ಇಟ್ಟಾಂಡು ನೀರುಳ್ಳಿ ಬೆಳ್ಳುಳ್ಳಿ ಮಾತ್ರ ಕಾಯ್ದು ಕೊಂಚ ಅರ್ಧ ಚಮಚದಾಗಿ ಅರಿಶಿನ ಪುಡಿ ಪಾಡಿ ನಿಕ್ಕಿತ್ತೆ ತೆಂಗಿನಕಾಯಿ ತಾರಾಯಿ ಪಾಡ್ಕ ಒಂಚೂರು ಲಾಯ್ ಒಂಚೂರು ಎಣ್ಣೆ ಫ್ರೈ ಆವಡು ಒಂತೆ ಒಂತಾಯ್ತ ಪಜ್ಜಿ ಸ್ಮೆಲ್ ಪೋಡು ತಾರಾಯ್ತ ಒಂಚೂರು ಫ್ರೈ ಮಾಡ್ಕೊಡು. ನೆಕ್ಕಿತ್ತೊಂಜಿ 3 ಚಮಚದಾದ ಕೊತ್ತಂಬರಿ ಪಾಡೊಂದುಲ್ಲೆ ಕೊತ್ತಂಬರಿ ಬೀಜ, ಕೊತ್ತು ರೀತಿನಲ್ಲಿ ಒಂಚೂರು ಕಾಯಗ ಪಾಡು ಕಡ್ದ ಮಸಾಲೆ ಪುಡಿ ಪಾಡ್ಕ ಪೂರ ಒಂದು ಬಿಟ್ಟೆ ಮಾಡ್ತದೆ ಮಸಾಲೆ ಮಾಡ್ತದೆ ಇದಕ್ಕೆ ಪುರಾಂಡು నేను ಪೂರ ಬೆಚ್ಚ ಮಾಡ್ತಾ ಅದಕ್ಕೆ ಮಸಾಲೆ ಮಾಡ್ತದೆ ಮಸಾಲ ರೆಡಿ ಆಂಡು ಇದೊಂದು ಬಿಸಾಲಿಗೆ ತಂದೆ ಕೊಂಚಿ 3 ಚಮಚದಾದ ತೆಂಗಿನ ಎಣ್ಣೆ ಪಾಡೊಂದುಲ್ಲೆ ಲೆಕ್ಕಿತ್ತೆ ಒಗ್ಗರಣೆಗೆ ಕಾಯಿ ಮುಂಚಿ ನೀರುಳ್ಳಿ ಮಿತ್ತ ಕಾಯಿಂಡು ನೆಕ್ ಟೊಮೆಟೊ ಪಾಡ್ಕ ಟೊಮೆಟೊ ಲಾಗಿ ಕಾಯೋದು ಮಸಾಲೆ ಪಾಡೋದು ಮಸಾಲೆ ಪಾಡ್ದ ಅಷ್ಟು ತೆಲುಪು ಅರವಲ್ಲಿ ಹಸಿ ಕೊಡೋದು
ಇಲ್ಲಿ ಟ್ಯಾಂಡ್ ಲಾಯ್ ಕೊಡ್ತೇನುಂಡು ನೆಕ್ಕಿತ ಮೀನು ಪಾಡ್ಗ ಪೂರ ಮೀನು ಪಾಡಿ ಏನು ಒಂದಿತ್ತೆ ಒಂತೆ ಕೊತಿ ಬರೋಡು ಮಸ್ತ್ ಕೊದ್ದೆರ ಬರಲಿ ಕರೆಪಿ ಆಪಲ ಲಾಯ್ಕ್ ಮಲ್ತು ಕೊತಿಪಾದು ಬೊಕ್ಕ ಮೀನು ಪಾಡೋಡು ಅವಂತೆ ಕೊತ್ತಿನಡು ಬೊಕ್ಕ ಆಫ್ ಮಾಡ್ಕೊಡು ಗ್ಯಾಸ್ ಕೈಟ್ ಲಾಯ್ಕ್ ಬೇಕುಂಡು ಮೀನು ಅರೆಪ್ ಲಾಯ್ಕ್ ಕೊತ್ತಿನೇ ಪಾಡಲ ಅರೆಪ್ ಕೊತ್ತಿನ ರುಚಿದ ಟೇಸ್ಟ್ ಜಾಸ್ತಿ ಹಾಕೊಂಡು ಅಂಚೆ ಒಂದಿತ್ತೆ ಆಂಡು ರೆಡಿ ಆಂಡು ಲಿಕ್ಲ ಟ್ರೈ ಮಾಡ್ಕೊಳ್ಳಿ ಈ ರೆಸಿಪಿ ಮಲ್ತದು ಟೇಸ್ಟ್ ತುರ್ಲಿ ಬಾರಿ ಶೋಕ್ ಹಾಕೊಂಡು ತುಲ ಫ್ರೆಂಡ್ಸ್ ರೆಡಿ ಆಂಡು ಸ್ಪೆಷಲ್ ಬಂಗುಡೆ ಮೀನಿಂದ ಗಸಿ ಒಂಜಿ ರೆಸಿಪಿ ರೆಡಿ ಆಂಡು ಕುಲ್ಲ ಮಾತ ಈ ರೆಸಿಪಿನ ಮಲ್ತದು ತೂಲೆ ಟೇಸ್ಟ್ ತೂಲೆ ಮಲ್ಪಲೆ ಒಕ್ಕ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಕೊರಲೆ ಕಮೆಂಟ್ ಮಾಡಲಿ ಅಂಚೆನೆ ಎಂಕಲ್ನ ವೀಡಿಯೋನು ನನ್ನ ಸಪೋರ್ಟ್ ಮಲ್ಪಲೆ ನನ್ನ ವೀಡಿಯೋ ಪಾಡೋದು